ಯೋಯ್ಕ್ ಅದಕ್ಕೆ ರೂಮದ ಲೈಟ್ ಪಾಡು ಒಂಚೂರು ತಾರೆ ಒಂಚೂರು ಮೂತ ರೂಮ್ದ ಉಲ್ಟಾನಾ ಇದನ್ನ ಅಯ್ಯೋ ದೇವಾ ಹೋಪಿನಿ ಮೆಹಂದಿಗೆ ಮೆಹಂದಿ ಲೇವು ನಾನು ಪೋಡ ಆತೆ ಯಾನು ಹತ್ತಿಗೆನಿಲ್ಲ ಬೈದೆ ಹತ್ತಿಗೆನಿಲ್ಲ ಬೈದೆ ನನ್ನ ಪೋಡು ಹೊರಲ್ಲ ಕಟ್ಟದಲ್ಲೇ ತಂದು ಹಂಗಿತ್ತಲ್ಲ ಡ್ರೆಸ್ ಓಕೆ ಯಾನು ಕನ್ನಡ ಎಂಚ ತೋಜೊಂದುಂಡು ಡ್ರೆಸ್ ಎಂಚ ತೋಜೊಂದುಂಡು ಶೋಕುಂಡ ಶೋಕುಂಡ ಶೋಕ್ ತೋಜೊಂಡ ಅಂಗಿ ದೇವಾ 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 ನನ್ನ ಮದುವೆ ಉಂಡು ಸೋಮವಾರ ಅಪ್ಪ ಕೊಂಚ ಬ್ಯಾಗ್ ಸೀರೆ ಪೊಲ್ಲರು ಕೊರ್ದು ಬತ್ತಿನ ಆತ್ರೇನು ಶೋಕ್ ತೋಜೊಂದುಂಡ ಎಂಚ ಓಲ್ ಮೆಹಂದಿ ಒಂತೆ ಪೋಯಿನೆಟುಲ್ಲ ಒಂತೆ ಪೋಯಿನೆಟುಲ್ಲ ತಾಗಿನಿ ಅಜ್ಜೋ ದೇವ ಎಂಗೆಲ್ಲ ಮೂರು ಕೈ ಕಂಬಾಡು ಮೆಹಂದಿ ತಡೆ ಬರ್ಚೋಯ್ತೆ ನಾನು ಅತ್ತಿಗೆನಿಲ್ಲ ಬೈದೆ ತಡೆ ಬರ್ಚುವೆ ಒಂದೇ ವಿಡಿಯೋ ಮನ್ಪೇವ ಏನು ಕೈಕಂಬ tere ಬರ್ಚೋಡಿತ್ತೆ tere ಶೋಕ್ ತೋಜುಂಡ ಶೋಕುಂಡು ಥ್ಯಾಂಕ್ ಯು ಶೋಭಾ ಎಂಚ ಮಸ್ತ್ ಖುಷಿ ಆಗ దానికి పడిన షాల్ బురుండు షాల్ బురుండు షాల్ షోకుండియా షోకుండి గిఫ్ట్ ಬಣ್ಣಗ ಚಲ್ಲ ಪಿಲ್ಲಾಣ ఆయన ದೋಸ್ತಿನಪ್ಪಿ ಮಾತ ಬತ್ತೇರು ಪೆರ್ಚಿ ಕಟ್ಟೊಂದು ಅಯ್ಯ ಗೊಂತ ಬರ್ತಾನೆ ಚೆನ್ನ ಲೈವ್ ಆವಡ್ ಪಂಡದು ಯಾನು ತರ ಬರ್ಚಾರು ಉಂಡೆ ಇಂಕ್ಲು ದತ್ತಿಗೆ ಅದೇ ತಾರೆ ಚಂದ ಪಿಲ್ಲಿ ಆದ್ರಿ ಚೂರು ಮುಲುಂತಲೇ ಇತ್ತೆ ಬರ್ಪೆ ತಡೆಗಟ್ಟು ಅಪ್ಪಲು ಎಂಗ್ಲೇ ತೋಜು ಮೆಸೇಜ್ ಮಾಡ್ರೆ ಯಾನಾಗ್ಲೇ ತೋಜುವ ನಮ್ಮ ಹಾಕ್ಲೇ ತೋಜುವ ಬರ್ತೀರ ನಂಗೆ ನಿಂತು
ಎತ್ತಿಗೆ ಕರಿಯಮಣಿ ಓದ್ವೆ ಮೆಸೇಜ್ ಓದ್ವೆ ಓಕೆ. Itu sudah ya. Dua aja. Holda kenan. Itu. Oh. Curut le message jod hai okay. हाँ मेहंदी लगो ಲೈವ್ ಬೇಗ ಸ್ಟಾಪ್ ಲೈವ್ ಒಂದು ದೂರ ಪಿದಾಡಿನಿ ಮೆಹಂದಿಗೆ ಆಯ್ ಜೆ ಕೆ ಮೆಹಂದಿ ಬೋಬಿನಿ ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ದಾನೆ ರಂಗಸ್ಥಳ ರೆಡಿ ಆಯ್ನಾ ಗುಡ್ ಲೈವ್ ಓಲ್ ಮೆಹಂದಿ ಮೂಲೆ ನಮ್ಮ ಕೈ ಕಂಬಾಡು ಆಯ್ ಬರ್ಲ ಗಂಟ ಬಂದು ಪಿದಾಡ್ ಜಿನ ಒಟ್ರಾಸಿ పేరు ద ఏసనా పేరు పాడు జియన్ పేరు ద దాలిచ్చి డ్రెస్తులే ಶೋಗ್ತಜುನಾ ಶೋಗುಂಡ ಸೆಕೆ ಮದುವೆ ಲೆಗ್ ದಾದ ಲೈನ ಅನ್ನನ್ನೇ ಒಲ್ಲೇರು ಒಬ್ಬ ಇನಿ ಸೋಕು ಜರ್ ಕಂಡ ಬಟ್ಟೆರಿಗೆ ಕಣ್ಣ ಲೈನ್ ಬೂರುಂಡು ಶೂರುಂದು ವೇಸ పేర్ద వేసాడా మదిమే ఆయనకి దాదా అవే కప్పు బొట్ట పాడలే దిష్టి అవు మల్లెజ్జి దిష్ಟಿ ಆಂಡಲ ಬೇಜರಿಜ್ಜಿ ಇತ್ತೆ ಮದಿಮೆ ಆಯ್ತು ನಕ್ಲೆಗ್ ಲೈನ್ ಬೂರುನು ಕರೆಕ್ಟ್ ಬಂಡೇರಿ ಅಂಚದಾಲೆಜ್ಜಿ ಯಾನ್ ಆ್ಯಪಲ್ ಇಂಚೆನೆ ಯಾನ್ ಮೇಕಪ್ ಅದೇ ಫೌಂಡೇಶನ್ ಪಾಡುಜಿ ಕ್ರೀಮ್ ಪಾಡುಜಿ ದಾಲೆಜ್ಜಿ ಬೋಡಿ ತರ ತೂಲೆನ್ನ ಅಂದೆ ದಾಲ ಪಾಡುಜಿ ಪೌಡ್ರ್ ಮಾತ್ರ ಅಂದೆ ಚೂರಂಡಲುಂಡ ಅಂದೆ ದಾಲ ಪಾಡುಜಿ ಗುಡ್ ಲೈವ್ ಹಾಯ್ ವನಿತಾ ಮೆಹಂದಿಗೆ ಹೋಗಿನಿ ಅನ್ನ ದನಿಗೆ ಪನೋಡು ವನಿತಕ್ಕ ಸೂಪರ್ ಭಾರಿ ಶೋಕ್ ತೋಜುವಾರು ಥ್ಯಾಂಕ್ ಯು ವನಿತಾ ಗುಡ್ಲೆ ಆಯ್ ಶೋಭಾ ಇತ್ತೆ ಪೊನ್ನುಗೆ ಲೈನ್ ಪಾಡುಜಿರು ಮದುವೆ ಅದು ಜೋಕ್ಲಿ ತಿನ್ನಕ್ಲಿಗೆ ಲೈನ್ ಪಾಡು ಕರ್ಮ ಹೆಂಗ್ ಒಂಜಿಲ ಲೈನ್ ಬೂರ್ಜ ಪಾಪ ಮಾರ ಇರು ಓಲ ಉಂತೋಡು ಎ ಪಿ ಅನ್ನ ನಮಸ್ತೆ ಹಾಯ್ ವನಿತಾ ಜೆ ಕೆ ಅನ್ನ ನಮಸ್ಕಾರ ಅದ ಕುಸ ಪನ್ಯಕ್ಕ ದಾದ ಬೇಜರಿಜ್ಜಿ ನೋ ಟೆನ್ಷನ್ ಅವೇ ಏನು ಪೂರಾ ಕುಜಲ್ ರಾಪ್ ನೈ ಆರು ಬರೋಡು ಹತ್ತಿಗೆ
ಬೇಜಾರು ಮಲ್ಪುಚ್ಚಕ್ಕ ದಾಯಿಗೆ ಬೇಜಾರು ಗುಡ್ಲ ಥ್ಯಾಂಕ್ ಯು. ಇನ್ನ ಪೊರ್ಲುದ ರಹಸ್ಯ ಪಲ್ಲೆ ದಾಲೆಜ್ಜಿ ಸಣ್ಣಿಲ ಬಿರು ಜೆಗ್ ವಾ ರಹಸ್ಯ ಎಲ್ಲ ಈ ಜಗ್ ಯಾನ್ ತುನ್ಪುನು ಉನ್ಪಿನಿ ಫುಲ್ಲು ನಾತೆ ರಹಸ್ಯನ್ನ ಪೊಂಜವಿನಿ ಮಸ್ತ್ ಹ್ಯಾಪಿ ಉಳ್ಳೇರು ದಾನೆ ಲಾಟ್ರಿ ಲಾಕದನ ಇಜ್ಜಿ ಮೆಹಂದಿ ಎಂಚ ಉಳ್ಳಾರು ಅನ್ನ ಹಾಯ್ ದಾಲೆಜ್ಜಿ ಒಂಜಿ ಡ್ರೆಸ್ ಒಂಜಿ ಮಾತ್ರ ಪೊಸತ್ ಬರ್ತ್ಡೇ ಗಿಫ್ಟ್ ಆಂಡ ಅವೇನು ಇನಿಯೇ ಪಾಡಿ ಬರ್ತ್ಡೇಗೆ ಅಂತೂ ಪಾಯರುಂಡ ಅದಕ್ಕೆ ಒಂಚೂರು ಪಾಡ್ನು ಇನಿ ಒಂಚೂರು ಪಾಡಿ ಎಂಚುಂಡು ಡ್ರೆಸ್ ಶೋಕುಂಡದೆ ಮೋನೆ ಕಿರ್ಮುಂಡು ದಾಲ ಪಾಡಿಜಿ ನಂಚಿನ ದಾಲೆಜ್ಜಿ ಒಂಜಿ ನೆಲ್ಲಿ ಒಂಜಿ ಬರ್ಪೆ ಕಾಂಡೆ ದಿನೋಲ ನೆಲ್ಲಿ ಬರ್ಪೆ ಒಂಜಿ ನೆಲ್ಲಿ ಒಂಜಿ ಬರ್ಬೇಕದ ಆಲೋಚನೆ ಪುಣ್ಯ ವನಿತಕ್ಕ ನಮ್ಮ ಒಂಜಿ ಉಲ್ಲತೆ ಸಾದಾದ ಏನ್ ಸೌಖ್ಯ ವನಿತಾ ಬನ್ನಾಗ ಓದ್ದೆ ಕೋರಿಸಿಕ್ಕ ಕಣ್ಣಲ್ಲಿ ಇನಿ ಪೊಂಜೋ ಪಾಶ್ ದಾಲೆಜ್ಜಿ ಪಿದರಿ ಗುಡ್ಲೆ ಪಾಶ ಅವು ಇಲ್ಲಡು ಕುಲ್ಲಗೊಂಡದು ಇಲ್ಲಡು ಒಟ್ಟಾರೆಪ್ಪನ್ ಅಂಜ ಇಲ್ಲಡಿತ್ತನ ಒಟ್ರ ಸಿಪ್ಪುನು ಇದೇ ಬತ್ತನ ಅಂಚೆನೆ ದಾಲ ಪಾಡಿಸಿ ನಮ್ಮ ಮೇಕಪ್ ಸಬ್ದಜ್ಜಿ ಖಾಲಿ ಒಂಜಿ ಪೌಡ್ರ್ ಅವಲ ಪೋಂಡು ಒರೆಸುದು ಬನ್ನಗ ಕೋರಿ ಬೊಕ್ಕ ಬಾಟಲ್ ಕನಲೆ ಪುಂಜವೆ ಬಾಟಲ್ ಖಾಲಿ ಬಾಟ್ಲ್ ಕನ್ನಡ ಯಾನ್ ದಾನೆ ಆತ ಸ್ಟೈಲ್ ತೋಜೊಂದಿಲ್ಲನ ಇಜ್ಜಿ ಒಂಜಿ ಕೆಬಿತ ಯಾಪಲ ಪಾಟ್ ಯಾನ್ ಲೈವ್ಗುಲ ಪಾಡ್ನವೇನೆ ಒಂಜಿ ಕರಿಯಮ್ಮನೆ ಇಂದುವೆ ಚೈನೀಜ್ ದಾಲೆಜ್ಜಿ ಇಂದುವೆ ಒಂಜಿ ಪಾಡೊಂದಿಲ್ಲ ಬಕದಾದೆ ಒಂಜಿ 4 ಆಜಿ ಇತ್ತಿನ ಆತೆ ಬೊಕೊಂಜಿ ಡ್ರೆಸ್ ಆತೆ ಎಂಕೆ ಅಪ್ಪ ಸಬ್ ರಿಟರ್ನ್ ಕೊರ್ಪಾರು ಯಾನ್ ಕೊರ್ತೆ ಈರು ಎಂಕುಂಡತೆ ಎಂಕೀರು ಕಮೆಂಟ್ ಮಂದಿಜಾರ್ ಫುಲ್ ಇತ್ತಿನ ಬಾಟಲ್ ಕಣ್ಣಲ್ಲಿ ಮೆಲ್ಲ ಕನಪೆ ಓಲ್ ಮೆಹಂದಿ ಕೈಕಂಬ ಮೂಲೆ ನಮ್ಮಲ್ಲಿ ಒಂಚೂರು ಎದುರು ಬರೋಡು ಅಡಿಗೂ ಬಾಟಲ್ ಉಂಚು ಬನ್ನಗ ಪಾಡುಡ ಪೂರ ಒಯ್ತು ಕೊಂಪೆ ಯಾನ ಪರ್ದು ಬರ್ಪೆ ಯಾನ್ ಫುಲ್ಲು ನೀ ಟೈಟ್ ಅವೇ ದಾಲ ಪಲ್ನಿ ಅನ್ನು ದಾದೆ ಅನ್ನ ಯಾನು ಪೊರ್ಲತ ಶೋಭಾ ದಾದ ಕೈಪು ನಮಕೊಂಜಿ ಬಾಟಲ್ ಯಾವ ಕನ್ಪೆ ಇನ್ನು ಶಾರ್ಟ್ ವಿಡಿಯೋ ತೂಲೆ ಕಮೆಂಟ್ ಪಾಡ್ದೆ ಈ ಪಾಡ್ದು ಜರಿ ಒಂಚೂರು ಸರಿಟ್ ಪಾಡ್ಲತೆ ಅಭಿ ಸುವರ್ಣ ಇನಿ ಚೇತು ನಾ ಅಕ್ಕನ ಮೆಹಂದಿ ಮಾರ ಬರ್ಪಜರ ಅಭಿ ಇಲೇಜೇನ ನೀನು ವನಿತಾ ದಾದ ಮಾಲುಂಡೆ ಅಭಿಜೋರ್ ನಿರಲ್ಲ ಇಜ್ಜೇರಾ ಚೇತು ನಮ್ಮ ಚೇತು ಅಲ್ಲಿನ ಜೇಕೆನ್ನ ಈರು ಯಾಪಲ ಪೊರ್ಲೆ ಕೊಂಡಟ ಪದ್ದೆ ಆತೆ ತೂಲೆ ಪದ್ಯನ ಇಜ್ಜಿ ಪಂದಿಚರಿ ಬುಡ್ನೇನಾ ಇರೇನು ಈರು ವೀಡಿಯೋ ಲಾಂಗ್ ಉಂಡು ಅಂದ ತುಲೆ ಏರು ಚೇತು ನಮ್ಮ ಬಂಡಾರಿ ಚೇತು ಕೃಷ್ಣಪುರ ಕುಶಲ ದೆಪ್ಪಜೇನ ಪಜ್ಜನೊಟ್ಟಿಗೆ ಎಪ್ಪೆ ఆయన అక్కన గుర్తుండే జగొత్తుజి పిలిపాడుజి ಸ್ಟಾರ್ಟ್ ಆಂಡ ಒಲ್ಪ ಮೆಹಂದಿ ಎಂಕಲ್ ಅಲ್ಪ ಒಂಜಿ ಅರ್ಧ ಗಂಟೆ ಸಾದಿ ಎಂಕಲ್ ಇರ್ದು ಪಜ್ಜಿಗೂ ಗಮ್ಮತ್ತೀನಿ ಅಪ್ಪಂಡ ಒಟ್ಟಿಗೆ ಬರ್ತೀನಿ ಎಂಕಲು
ఆయన ఆ దీపు నొక్కలు మాత్రం పుట్టిపోయారా పోయితుంది పోయారు ನಾನು ಪೋಪನ ಎಂಕುಲು ಎಂಕ್ ಸುಕ್ಕ ಕನಲೆ ಮಾರ ಕನಪೆ ಅನ್ಕೊಂಡ್ರು ಕಾಟ ಕನಪೆ ಮೆಹಂದಿಗೆ ಬಾಟಲ್ ಇಜ್ಜಿಗೆ ಬಾಟಲ್ ಇಜ್ಜಿಗೆ ದಾದನ್ ಗೊತ್ತಜ್ಜಿ ಬಾಟಲ್ ಇಜ್ಜಿಗೆ ಪುನ್ನನ ಮದುವೆ ಅದೇ ಅಂಚೆ ಉರ್ಚಿ ಪಕ್ಕಡೆ ಗಲಾಟೆ ಮನ್ಪಿರದೆ ಅಂದು ಒಂಜಿ ಐಡಿನ್ ದೆಪ್ಪೆ ಬಂಡೆ ಅಜ್ಜಿ ಹೈಡು ದೆಪ್ಪೆ ಬಂಡೆ ಅದಾಯಿಗ ಆತು ನಟ್ಟೋಡು ಪೂರ ಉಂಡು ಓಕೆ ಎಂಜಾಯ್ ಪುಂಜವೆ ಎಂಜಾಯ್ ಒಂಜಿ ಶೊಂಗೇಟೆ ಶಾರ್ಟ್ ವಿಡಿಯೋ ಮಂತೆ ಇದು ಓಲಿ ಅನ್ನ ಪುಂಜು ಪಂಡು ಇತ್ತೇರು ನೇಲೆರೆ ಪಾತೇರು ಏರಡ ನೇಲು ನಾರು ಯಾನ್ ಪಂಡೆ ಸಮ ಅಜ್ಜಿಗು ಮಾತ್ರ ಗುರ್ತ ಇಜ್ಜಿ ಇಂಕ್ ನೆರ್ಪಿನಿ ಏರ್ ನೆರ್ಪುನಿ ಓಪನೆತ್ತಿಗೆ ಎನ್ನಂಚು ಕುಚಾಲು ಕೊಂಚ ಜಾಗ್ರತೆ ಲೈನ್ ದಿ ಬರಡು ಲೈನ್ ಹತ್ರ ಬೊಕ್ಕ ದಾಲಜ್ಜಿ ಬೊಕ್ಕ ಒಂಜಿ ವಾಚಿ ಒಂಜಿ ಉಂಗಿಲ ಈತೆ ಬೊಕ್ಕ ದಾಲೆಜ್ಜಿ ಈತೆ ಇಟ್ಟು ಬಾರಿ ಸ್ಟೈಲ ಬೊಕ್ಕಡೆ đây đây cái giá đẹp ಪದ್ಮಾವತಿ ಅಜ್ಜಿ ಲೈವ್ ಇದು ಬಿಡಿ ಯಾಲ್ನ ತಲ ಪಾತಿರುವೆ ಓಕೆ ಯಾಲ್ನ ಪೋಪನಿ ಆಂಡೆ ಅಮ್ಮ Going, bye-bye, tada. Ati. ಮುದ್ದೆ ಏನ ಟೂವಲ್ ಮುರ್ದು ಬಾರಂದೆ ಬರ್ತೀನಿ ಅದೇ ತಿಜ್ಜಿಯೇ ಈರುಳ್ಳಿ ಏನಂದು ಒಂದು ಅಟ್ಟೆ ಟೂವಲ್ ದೇ ಅತ್ತಿಗೆ ಏನ ಟೂವಲ್ ಇಜ್ಜಿಯೇ ಯಾನು ಮೂಲದಿಯೇ ನರಕದ ಹಾಂ ಮೂಲುಂಡು ಓಲೋಲ್ ದೀಪಿನಿ ನಾನು ಹಿಂಗೆ ಕೊಂಚ ಮಾರ್ಗ ಓಲೋಲ್ ದೀಪಿ ಕಾವ್ಯನ ಗೃಹದ ಬದುಕುಲು ದೇವರು ಸ್ವಾಮಿ ದೇವರೇ ಹೌದು ಬರ್ತಮ್ಮ ಎನಿ ಪಕ್ಕ ಲೈನ್ ಊರಡಿ ಎಲ್ಲ ಇಜ್ಜಿ ವನಿತಾ ಬಾ ಓಕೆ ಬಾಯ್ ಟಾಟಾ ಟೇಕ್ ಕೇರ್ ಈ ಪೊಂಜ ವಿನಿ ಫುಲ್ ಬಿಜಿ ಇದಕ್ಕೆ ಏರ್ಬೋಡು ಏರಿಗೆ ಬೋಡು ನಂಗೆ ಊರಡಿ ಏತು ಬುಂಡು ತೂಕ ಬೀರುಂಡ ಓಲ್ ಎಬೆ ಅವ ಉಂಟುನದಿ ಈ ಪುಂಜವತ್ತು ಬರ್ಲುದ ಪೊನ್ನು ಇರೇ ಮರ್ಲಿಯೇ ಒಕ್ಕಡೆಜಿನಲ್ಲ ವನಿತಾ ಎನ್ನ ಎಸ್ ಪಿ ಐಯ ದಾದ ಎಸ್ ಪಿ ಐ ಏತು ಜನ ಬೈದಿರು ಮಾರೆ ಒಂಜಿ ಲೈಕ್ ಕೊಡ್ತುಜಿ ಮದುವೆದ ಮೂಲ ತೋಜುಂಡ ಊರು ಮದುವೆ ಅಕರ ಬೋಡ ಕುಜಾಲು ಇಂಚಾರಿಂಡ ಒಪ್ಪಡ ಚಲ್ಲ ಬಿಲ್ಲಿ ಆತದ ಕುಜಾಲು ಬತ್ತೇರು
ಭೂತಾಯಿ ದಾದಾ ಕೋಡಿಲ್ ಮನಿದ ಅವಲೇ ಅಲ್ಲ ಇಟ್ಟಿಕೊಡ್ಲಿ ಒಂಚೂರು ದೇವರೇ ಬೇಡಿತು ಬರ್ಪವಲ್ಲ ಹತ್ತಿಗಡ ಬತ್ತಲತ್ತವೆ ವನ ವನಿತಾ ಓಲಿ ಪುಳಿಮಂಚಿ ಅಮ್ಮ ಗುಲತ ಆರು ಬಜೆ ಇದು ಐದತ್ತಿಗೆ 6 ಬಜೆ ರೀ ಅದೇ ಅತ್ತಿಗೆ ರಡ್ಡು ಉಂಟು ತೊಲಿಬೋದು ಖಾಲಿ ಮಾರ್ರೆ ಕಜ್ಜಿಟ್ಟು ಪಕೆಂಚಿನಿ ಸೀದಾ ಬತ್ತನ ಗುಂಡಿಗೆ ನೆಟೆ ಅದೇ ಲಕೆನೆ ನೈಂಡ ಮೂನು ಕೊರೆಪು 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 ನನ್ನಲ್ಲಾದ ಕೊರೆಪು ಹೋಗೆ ಹೋಗು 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 ನೇನತ್ತಿಗೆ ನಿಲ್ಲವು ಮಿತ್ತೆ ನತ್ತಿಗೆ ನಿಲ್ಲ ಎಂಗಲ್ ಪೋಪನಿ ಪೂರ ಪುಂಡಿ ಎತ್ತು ಕಬಲೆ ಮಂಡವಿದೆ ಬಾರ್ದಿ ನಾಯಿ ಇಟ್ಟಿಗೆ ಓಡಿಯೇ ನನ್ನ ಜೀವನೇ ಬರು ನಾಯ್ದ ಮೂಲಂತರ ಕಮ್ಮೆನತೆ ದಾದೇವು ಓ ಓಕೆ ಬಾಯ್ ಶೋಭಾ ಬಾಯ್ ವನಿತಾ ಬಾಯ್ ಎಪಿ ಬಾಯ್ ಜೆಕೆ ಬಾಯ್ ಮಾತೇರಿಗಳ ಬಾಯ್ ಬಾಯ್ ಶೋಭಾ ಬಾಯ್ ಎಲ್ಲ ಫುಲ್ ಲೆವಲ ಇವು ಎಲ್ಲ ಜೋಡಿಲ್ಲ ಬೇರೆ ಎಂಚ ಹಾಂ ಮುಲ್ಪುಲ್ಲ ಕೆಲವು ಇರ್ಬೋದು ನೀರು ಆರ್ಕೆಸ್ಟ್ರಾ ಉಂಟು ನೀರು ನಿತಿನ ಹಾಂ ಕುರ್ಸುದಿಲ್ಲ ಕುರ್ಸು ಅರ್ಜುನ ಗಾಡಿ ಉಂಟು ನೀಗಲ್ಲನಾ ಅಲ್ಲ ಈ ನಮ್ಮ ತುಳುನಾಡಿಗೆ ಪರಶುರಾಮಿ ನಮ್ಮ ಈ ತುಳುನಾಡು ನಮ್ಮ ಮಾತೆಲ್ಲ ಕುರಿತ ಮಾತನ ಒಂಜಿ ಬಾರಿ ಮಗ ಕರ್ತದೆ ವಿಷಯ ಅದು ಕೂಡ ತುಳುನಾಡಿನ ಒಬ್ಬಂಜಿ ಇಲ್ಲ ಸೌಖ್ಯನೇ ಮಾತೆಲ್ಲ ಕೈಕಂಬದ ಜೋಶ್ ಬಂದಲ್ಲ ಯೂಟ್ಯೂಬರ್ ಬಾಯ್ ಬಾಯ್ ಒಟ್ಟಿಗೆ ಸಿದ್ದು ಸೌಖ್ಯ ಹಾಯ್